ಲೈಟ್ ಬಾರೋಡು ಕಾಜಿ ಪಂತ ಕೊದ್ದಿಂಡು ಗಜ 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 ಬಣ್ಣದುಂಡು ತುಲೆ ಮೀನ್ಲ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಮಾತಾ ಇಂಚಲ್ಲರೆ ಇನ್ನಂತುದಿಲ್ಲ ಮಾತಿರಲ್ಲ ಮಾತೊಳ್ಳೆರು ಅಕ್ಕರ್ದು ಪತ್ರ ನಮ್ಮ ನಾಲ್ ಜೋಗಲ್ಲ ಅಕ್ಕ ಮಾತಾಡಲಿಲ್ಲ ಅಂಚೆನೆ ತರ ಗಜ ಗಜ ಉಂಡು ಜೊಳ್ಳ ಉಂಡು ಗೊಬ್ಬುದು ಪೂರ ಉಂಡು ಇತ್ತ 12 ಗಂಟೆ ನಮ್ಮ ಕಾಜಿ ಬುಕ್ಕ ರೆಡಿ ಆರಪುಂಡು ಇತ್ತ ನಾನು ಕಾಜಿ ಬಂದೊಂದಿಲ್ಲ ಕಜಿಕ್ ಮಂತೊಂದುಲ್ಲ ಟೇಸ್ಟ್ ಮಾಡ್ತಾರೆ ಮೀನು ಮುರು ಮೀನುಂಡ ತವೇನು ಯಾನ್ ಇಂಚನೆ ಕಜಿ ಮಾಡ್ಬೇಕಂದ್ರೆ ಗೈನಲ್ ಕಣ ಈಚ ಅವಳೆ ಉಂಟವು ಸರಿ ಮಂತೊಂದಿಲ್ಲ ಅಂಚದು ಮಿಕ್ಸಿಡ್ ಮಾಡ್ಕೊಳ್ಳೋದು ಅದಕ್ಕೋಸ್ಕರ ಅವು ಸಣ್ಣ ಲಾಪುಜಿ ತಾರೆ ಪುರ ಪಂಡ ಈಗ ಒಂಚೂರು ಬೇತಾರೆ ಮಮ್ಮಿ ತಾರ ಇದ್ದ ಪೇರು ಪುರ ತೆತ್ತದ ಅಂಚನೆ ಅರೆಪುರ ಕಡಿದಿತ್ತೆ ಮುಂಚಿದ ಈಗ ಮೀನನ್ನು ಫ್ರೈ ಮಂತದ ಕಜಿಕ್ ಮಣ್ಪುಗ ಅಂತ ಎಂಚಾಪುಡ್ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಅಂತೊಂದಿಲ್ಲ ಇಲ್ಲಂಡಿ ಯಾನು ಅಂಚ ತೂಕ ಅವು ಬೆಡ್ಡನ ಬೇಣಿಕ್ರೆ ಜನ ಬೊಡ್ಚಿ ಇದು ಟೇಸ್ಟ್ ಮಾಡ್ಬೇರೇನು ಏರಿ ಮೈನ್ ಅದುಲ್ಲೇರಿ ಏರು ಪಂಡ ಅಕ್ಕ ಹಾಲಂತೂ ಬಂಜಿ ಬೇಡ ನಲ್ಲಿಜ್ಜಿ ಕಜ್ಜಿ ಪಂತ ನಾಂಡೆ ಅಂಜಿತ್ತೆ ಇತ್ತೆ ವಿಡಿಯೋಗ್ರಾಫರ್ ಸಣ್ಣು ಸಣ್ಣ ತುಲೆ ಸೋಕು ರೆಡಿ ಆದು ಅಂತ ಅದೆಲ್ಲ ಸಣ್ಣ ನಮ್ಮೋಣೆ ಅಡಿಗೆ ಬಟ್ಟಣಗಳ ನೋಡಿದಲ್ಲ ಇತ್ತೆ ಅಣ್ಣ ತುಲೆ ಒಂದು ಫ್ರೈ ಮಾಡ್ತಾರೆ ಒಂದು ಈತದೆ ತಂದದ ಆದ ಪಂಡ ಮುಂಚಿದ ಪೊಡಿ ಮಂಜಲ್ದ ಪೊಡಿ ಉಪ್ಪು ಆತಿ ಮುಂಚಿಂದು ಪಾಡಿಸಿ ಫ್ರೈ ಮಸಾಲ ಒಬ್ಬರ ಬರ್ತಿದ್ದೆ ಅಪ್ಪನ ಕಜ್ಜಿ ಮಸಾಲ ಈಗೋಸ್ಕರ ತುಲೆ ಮೀನು ತುಲೆ ಅರೆಪ್ಪು ಬಂದಿರುತ್ತೆ ತುಲೆ ಸಣ್ಣ ಕಣ್ಣು ಈ ಅಕ್ಕಗೆ ದಾಳ ಬೇಲಿದ್ದದು ಉಪ್ಪದ್ರೆ ಮಣ್ಪಂದ ಹಾಪುಜಿ ಅಂಚಿತ್ತು ತುಲೆ ಎಣ್ಣೆ ಕಣ್ಣಿಗೆ ಪಾಡ್ದಲ್ಲ ಎಣ್ಣೆ ಕಣ್ಣು ಪಾಡ್ದು ಅರ್ಧ ಪೂರ ಹಾಕ್ತೇನೆ ಆಟದಲ್ಲಕ ಐಕೆ ನಾವೇನು ದೆತ್ತದ ಅರ್ಧ ಪೋಚಿ ನಾನು ಫ್ರೆಶ್ ಅಪ್ ಆರ ನಂಜೇನೆ ಬಿಡ್ತೆ ಸಣ್ಣ ತುಲೆ ಸಣ್ಣಗೆ ಬಾರಿ ಲಾಯ್ಕ್ ತೋಜುನು ಶೋಕ್ ತೋಜುನು ಹೆಂಗೆ ಕೆಟ್ಟು ತೋಚ ಐಕೋಸ್ಕರ ದಿತ್ತೀನಿ ಭಯನ ಕಣ್ಣಿಗೆ ಗಲೀಜಾದ ಹೋತು ಉಡ್ತೀನಿ ನಾನು ನೀರು ದೆಕ್ಕಲ್ಲ ಪೋತಿಚ್ಚಿ ನಾನು ಬುಕ್ಕಣಿಂದ ಅಂಚೆ ಅಂತ ಕಜಿಪ್ ಮಣ್ಪುಗ ಅಂದ್ರೆ ಟೈಮ್ ಒಂದು ಬರ್ತೀನಿ 12 ಗಂಟೆ 1 ಗಂಟೆ ಒಣಸ್ ಮಾಡ್ತಾರೆ ಟೈಮ್ ಅನ್ನಾಗ ಆತಾ ಮೀನು ಬರೋ ಸಣ್ಣ ಚಿಣ್ಣು ರೆಡಿ ಮಂದಿತ್ತಾರೆ ಅಂಚೆ ನಾನು ಮುಂಚೆ ಕಡೆ ಪೇರ ಅರೆಪ್ಪು ಅಂಚೆ ಕಡೆದು ಪರದಿದ್ದು ತಾರಿದ ಪೇರು ಪುರದಿತ್ತು ರೆಡಿ ಮಂದಿತ್ತೆ ಬುಕ್ಕ ಟೊಮೆಟೊ ನೀರುಳ್ಳಿ ಬುಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ 3 ಕಟ್ ಮಂದಿತ್ತೆ ನಾನು ಒಂದೇ ಮೀನು ಮೊರಕ್ಕೆ ಉಂಡು ಬುಕ್ಕ ಫ್ರೈ ಮಾಡ್ಕೊಂಡು ಬುಕ್ಕ ಕಜಿಪ್ ಮಾಡ್ಬೋಣ ಆತೆ ತುಕ ಇಂಚ ಆಪುಂಡು ಯಾಪಲ್ಲ ಒಂಜೇ ಕಜಿಪ್ ತಿಂದು ಬೋರ್ ಅದು ಪೋಂಡು ಬುಕ್ಕ ಮಿಕ್ಸಿನಂತ ಸಣ್ಣ ಲಾಪುಜ ಬೆಡ್ಡೆ ಲಾಪುಜ ಒಂಚೂರು ಸ್ಪೆಷಲ್ ಅದು ಉಪ್ಪಾಡು ಬಂದೊಂಜಿ ಅನ್ಪುನಿ ತೊಟ್ಟಿಗೆ ಸಣ್ಣ ಸಣ್ಣಗಿನಿ ರಜೆ ಅಂದ್ರೆ ಇನ್ನು ರಜೆ ಲಾಸ್ಟ್ ಅಂತ ಎಲ್ಲ ಬರ್ಸ ಬಂದಲ್ಲ ಇನಿ ಜಲ ಒಂದು 8 ದಿನ ರಜೆ ಅಂತ ಗೊತ್ತೇರು ಬುಕ್ಕ ಮಕ್ಕಳು ದಸರಾ ರಜೆ ಕ್ರಿಸ್ಮಸ್ ರಜೆ ಪೂರ ಕಟ್ ಆವು ಜನ ಶನಿವಾರ ಪೂರ ಫುಲ್ ಡೇ ಆಗುತ್ತಾ ನಮ್ದು ಮಂಚ ಮಂತಂತೆ ರಜೆ ಪುಣಾಗ ಶನಿವಾರ ಪೂರ ಫುಲ್ ಡೇ ಸ್ಪೆಷಲ್ ಕ್ಲಾಸ್ ಪೂರ ಎತ್ತುಂಡಿ ಪಾಪಗ ಅವಂತುಂಡಿ ಈ ವರ್ಷಕ್ಕೆ ಬಾಯ ರಜೆ ಕೂತಿಯಾರ ಅಂದು ಶನಿವಾರ ಅಂತ ಉದರ್ಸಿನ ಆಪಡ ಫುಲ್ ಡೇ ಇತ್ತಲ್ಲ ಅಂಚ ಕೊಂಜಾಣ ತಂಜೋಸ್ಕರ ಇತ್ತೆ ಬಲೆ ಕೈಗೆ ಒಂದುಂಡು ಮುಂಚಿತ ಬಿಡಿ ಇತ್ತೆ ಬಲೆ ಪೋಯಿ ನಮ್ಮ ಮೀನು ಮೊರಕ್ಕಾಗ ಅದಿತ್ತೆ ರಜೆಕ್ಟ್ ದಾಳ ಬೇಳೆ ಚರೆ ಕಣ್ಣು ತುಳಿ ಆಟ ಕಾಟ್ಲಕ್ಕಾಗ್ತದೆ ಕಾಜಲ್ ಪಾಡ್ದಿರು ತುಳಿ ಅರೆನ ಕೂಳಿ ತುಳಿ ಭಾರಿ ಲಾಯ್ಕ ಒಂಜಿ ಕೂಳಿ ತುಲೆ ಮುರಿ ಮೀನು ಬಾ ಮಾತಾಗ ಫೇವ್ರೆಟ್ ಮೀನು ಪಂಡ ಮುರಿ ಮೀನು ಹೆಂಕಕ್ಕ ಪೂರ ಸೊ ತುಲೆ ಮುಲ್ಪ ಪೂರ 3 ದೀದ ಕಟ್ ಮಂದಿತ್ತಲ್ಲ ಒಂದು ದೆತ್ತೀನಿ 10 ರೂಪಾಯಿ 300 ರೂಪಾಯಿ ಅಣ್ಣ 300 ರೂಪಾಯಿಗೆ ಆಜೆ ಎಲ್ಲ ದನ ಕೊಡ್ತೀರಿ ತುಲೆ ಈ ತಾಂಡ್ ಮುರಿ ಮೀನು ತಿನ್ನಂದಲ್ಲ ಮಸ್ತ್ ದಿನ ಅಂಟೆ ಅಂಚ ಒಂದೇ ಟೈಪ್ ಬರ್ಚಿಂತ ಪೋಯ್ ಬಲಿ ಫ್ರೈ ರೆಡಿ ಬಲೆ ಅದೇ ಯಾರು ಚೂರು ಅರಪ್ಪ ಮಂದ ಜಾಸ್ತಿ ಮಂದಿ ಜನ ಮೀನು ಮಸ್ತ್ ಅಲ್ಲ ಅಂತ ಚೂರೇ ದಾಲ ಮಸ್ತ್ ಬರ್ತೀನಿ ಮೊರಕ ಅವಳು ಜಸ್ಟ್ ಚೂರು ತಾಗಂಡ ನಿಂತಾಣ ಎಮ್ಮಿ ಉಂಡು ಎಮ್ಮಿ ಇಕ್ಬೋಡ ಎಮ್ಮಿ ನೋಡಿಲ್ಲಿ എനിക്ക് രാപ്പ് ജങ്കായന തീരെ ഞങ്ങൾ ಗೊಬ್ಬಡಿಲ್ಲ ಅಂತೆಗೆ ತಂಜಿ ಬೆಟ್ಟವನ್ನು ಬೈಟಿಂಗ್
ಒಂಜಿ ಕಜಿಪ್ಪಣ್ಣ ಪದಲ ಮಸ್ತಿನಾಡು ಕಜಿಪ್ಪಣ್ಣ ಮೀನ್ದ ಕಜಿಪದ ಇಂಚೆನೆ ಮಾಡ್ಬಿಡೆ ಹಪ್ಪಲ್ಲ ಒಂಚೂರು ಸ್ಪೆಷಲ್ ಮನ್ಪಂದು ಮಸ್ತಿನ ಅಂತೆ ಇನ್ನೊಂಚೂರು ದಾನ ಇಂಕೊಂಚೂರು ಮಾಡ್ಕೊಂಡು ಯಾನೆ ನಿಜಾದ ಮಾಡ್ರೆ ಕಜಿಪ್ ಬೇತೇನೆ ಮಾಡ್ತಾರೆ போய் ಲಾಸ್ಟ್ ಗೋ ಬೇತೇನಿತ್ತೆ ನನ್ನ ಪೂರ ಮಂಡೇನೆ ಕೂಲಿ ತುಳಿ ಸುಮಾರು ದಿನ ಚೂರ 5 ನಿಮಿಷ ಇಪ್ಪಾಡಿ ಯಾವ ಫ್ರೈ ಒಂದಂತೆ ಯಾವ ಮಸಾಲೆ ದಾ ಜಿಂಜು ಬಡ್ಚಿ ಕಾಯಿ ಫ್ರೈ ಬುಕವಲ್ನ ಫ್ರೈ ಮಂತ್ರ ಮೇಕಲ್ ತಿಂಡ ಗಬ ಯಾವ ತುಲೆ ನಾನು 5 ನಿಮಿಷ ಒಂಚೂರು ಇಪ್ಪಾಡು ಬುಕ್ಕ ನಮ್ಮಂದೇನು ಫ್ರೈ ಮಾಡ್ಪು ಕಂಚೆ ನಾನು ಮೂರ್ದು ಪೂರ ರೆಡಿ ಬಂದು ದಾಳಿದ್ರು ಕಂಚು ಪೈರ ಮಾತ್ರ ಅಪ್ಪಿಂಗ್ ಪಂಡ ಏ ಅಪ್ಪಿಂಗ್ ಪಂಡಿ ಜಯ ಪಂಡಿಂಡೆ ಈ ಪಂಡಿ ಜಿತ್ತ ಮಮ್ಮಿ ಸಪುರ ಕಾಯಿಂಡು ಪೆಟ್ಟು ನಿಕ್ಕೊಂದು ತೀರ ಅಂಚೆನೆ ಯಾವ ಚೂರೆಣ್ಣೆ ಯಾವ ಜಿಂಜೆಣ್ಣೆ ತಿಂಡ್ರೆ ಅಲ್ಲಿ ಇತ್ತಲ್ಲ ಎಣ್ಣೆ ಬೆಚ್ಚಾದ್ರಿಂತ ಫ್ರೆಂಡ್ ಯಾವ ಇನ್ನೊಂದು ಫ್ರೈ ಯಾವ ಒಂದು ಸೈಡ್ ಕಾಯಿನ ಅಂತ ಒಂದು ಸೈಡ್ ಕಾಯಿನ ಉಂಟು ರಪ್ಪಕ್ಕ ಬಂದಿದೆ ಜನಿತ ಕರೆಂಟ್ ನಮ್ಮ ಮಂಚಿ ಹೋದು ಬರ್ತೇವೆ ಅಂತದ್ದು ಅದೇ ಒಂದು ಫ್ರೈ ಯಾವ್ದನ್ನ ಎರಡು ಸೈಡ್ಲ ಪ್ಲೇಟಿಗೆ ಬಾಡಿಲ್ಲ ಎರಡು ಸೈಡ್ಲ ಕಾಯ್ದು ಲೆಕ್ಕ ಶಿಫ್ಟ್ ಮಾಡ್ದಾನ ಅಂತ ಇಲ್ಲೇ ಫ್ರೈ ಪೂರ ಮನ್ಸಾಂಡ್ರೆ ನಾನು ರೆಡಿ ಮಾಡ್ತಾರೆ ಮಾತ್ರ ಫ್ರೈ ಮಾಡಿದೆ ಉಳ್ಳಿದಿತ್ತೆ ಬಾಜನ ಚೂರು ಎಣ್ಣೆ ಬಾಳ್ಗ ನಾನು ಫ್ರೈ ಮಾಡ್ತೇನೆ ತುಲೆ ಅಂಚನೆ ಬೆಚ್ಚ ಮತ್ತು ಫ್ರೈ ಮಾಡ್ಬಿಡಾಗ ತಾಗ್ಬಿಡಿ ತಾವು ಅಂಚೂರು ಕೋಲ್ಗಿಟ್ಟು ಪೂಜೆ ಅಲ್ಲ ಉರಿ ಒಂದು ಉಂಟು ಯಾಪಲ್ ಅಂಚನೆ ನಡಿಗೆ ನನಗೆ ಯಾಪಲ್ ಬೆಚ್ಚ ತಾಗ್ಬಿಟ್ಟು ಅಂಚೇರಿ ಇತ್ತು ಎಣ್ಣೆ ಬಾಳ್ಗ ಒಂತೆ ಭಜನದ ತೊಲಗಿ ಗೊತ್ತಾದೀತೇರು ಚಿನ್ನ ಸಣ್ಣಗಳು ಅವು ಗೊತ್ತಾದಿಕ್ಕಿರ ಪುರು ಕಾಯಾಡು ಇತ್ತ ಕ್ಯಾನ್ ಪೂರ ಮುಲ್ಪ ರೆಡಿ ಮಂತದಿತ್ತೆ ನೀರುಳ್ಳಿ ಒಂಜಿ ಕಂಡ ಒಂಜಿ ಟೊಮೆಟೊ ಒಂಜಿ ರಡ್ಡು ಶುಂಠಿ ಅಥವಾ ಒಂಜಿ ತುಂಡು ಶುಂಠಿ ಬೊಕ ರಡ್ಡು ಬೆಳ್ಳುಳ್ಳಿ ತಂದೆ ಬೊಕ ಒಂಜಿ ರಡ್ಡು ಬೇಸೊಪ್ಪು ಇತ್ತೆ ಫ್ರೈ ಮಾಡ್ಪಗ ನೀರುಳ್ಳಿ ಪಾಡೋದಲ್ಲ ಉದ್ದ ಕಟ್ ಮಾಡ್ತದೆ ಇನ್ನೊಂದಿಲ್ಲ ಬಿಟ್ಟು ಕಟ್ ಮಾಡಿ ಬೀಳ್ತೇನೆ ಅಂತ ಮಂಚಾಯಿ ತಿರಾವ ಪಾಡ್ದಾಂಡೆ ಈಗ ಟೊಮೆಟೊ ಪಾಡೋದಲ್ಲ ಟೊಮೆಟೊ ಬುಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಮಿಕ್ಸ್ ನಾನು ಬುಕ್ಕ ಪಾಡೋದಿದ್ದೇನೆ ಬೇಸೊಪ್ಪು ಒಂಚೂರು ನೈ ಫಸ್ಟ್ ಮಾಡ್ತೇನೆ ಒಗ್ಗರಣೆಗೆ ಇತ್ತೆ ಬೇಸೊಪ್ಪು ಪಾಡ ಇಂಚನೆ ಬಡಿಯಲ್ಲ ಇಂಚನೆ ಮಾಡಿದೆ ಫ್ರೈ ಮಾಡ್ಕೊ ಗಡ್ಡೆ ಫ್ರೈ ಆವಾಡ ಕೆಲವರು ಎಣ್ಣೆ ಪಾಡ್ದು ಬೇಸರ ಪಾಡುವೆ ನಾನು ಹೊರ ಯಾಪಲ್ಲ ಸೇಮ್ ಉಪ್ಪೆರಡು ಜೇಲ ಒಂದು ಡಿಫ್ರೆಂಟ್ ಉಪ್ಪು ಎಣ್ಣೆ ಎಂತ ಪಂಡಲ ನಿಂತೆ ಅದಕ್ಕೋಸ್ಕರ ಫಸ್ಟ್ ಇನ್ನೊಂದು ಫ್ರೈ ಅಂತ ಹೌದು ಆರೆಂಜ್ ಕಪ್ಪು ಕಪ್ಪ ಬೆಳ್ಳುಳ್ಳಿ ಯೂಟ್ಯೂಬರ್ನ ಮ್ಯೂಸಿಕ್ಲು ಉಂಡು ಪಿರವ್ ಸೈಡ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ దాదాపు ಬೇರೆ కొంచెం పట్టి ఉంది కొంచెం బోర్ రాకపోతే నమ్మకు ಅದಕ್ಕೆ ಪಕ್ಕಡೆ ಮ್ಯೂಸಿಕ್ ಗೊತ್ತಿದೆ ಎಲ್ಲ ಸಿಂಗರ್ ಆಯ್ತು ನನಗೆ ಪಂಚ ಪಕ್ಕಡೆ ಸರಿ ಸಿಂಗರ್ನಗಳು ಮಾತಾ ಪಾಪ ಕೆಬ್ಬಿಗೆ ಬರ್ತೀವಿ ರೆಡಿ ಮಳ್ಳೇಜಿ ನಮ್ಮ ಸಿಂಗರ್ ಆಯ್ತಲ್ಲ ಬೋರನ ಪನ್ಪುಳಿಗೆ ಮ್ಯೂಸಿಕ್ ಆಗ್ತಿ ಒಬ್ಬರೊಬ್ಬರು ಮ್ಯೂಸಿಕ್ ಆಗುಡಿ
ನಾನು ಮಾತ್ರ ಅಡಿಗೆ ಮಾಡ್ಬಿಡೋದು ಅಮ್ಮ ಅಂಚೇರಿ ಪದ್ಯ ಬಂದೆ ಹೊರ ಬೇಡ ಬಂದೆ ಸಣ್ಣ ಅಂತೀರಿ ಸಣ್ಣನೆಲ್ಲ ಮುರುಳಿ ಒಂದು ಸಣ್ಣ ಕೊಡದಾಗ ಏನಲ್ಲ ಸರಿ ನಮ್ಮ ಪದ್ಯ ಒಂದಲ್ಲ ಕಣೆ ಫ್ರೈ ಒಂದು ಬಾ ತುಲೆ ಸರಿ ಆಡಿತೆ ನಮ್ಮ ನೆಕ್ಕರೆ ಪಡ್ದ ತೊಲೆ ಕಡೆ ಕಡಿದಿದ್ದೆ ಹೊರಟು ಚೂರುಂಡು ಆಯ್ತು ನೀರು ಪಾಡ್ಯ ನೆಕ್ಕು ಚೂರು ಉಪ್ಪು ಪಾಡುಗ ತುಲೆ ಅರಪ್ಪು ಪಾಡ್ದ ಅಂಡಿತ್ತು ನೆಕ್ಕು ಚೂರು ಉಪ್ಪು ಪಾಡುಗ ರುಚಿಗೆ ಕೂಡ ಏನತ್ತು ಮಾಡೋಣ వెనికిలికి ఎత్తుపోడత్తి ఆయనకు అనుమంతేనండి దాని చప్పైన మళ్ళీ జాస్తి అరవల్లి జాస్తి తింటాడు చప్పైన తింటాడు దడ్డారు కొద్దియాడు గజ్జ గజ్జ పన్నాడు నెక్స్ట్ కుకింగ్ మ్యాన్ చిన్ను ಅಡಿಗೆ ಮಲ್ಪೇರು ಇತ್ತೆ ಕಲ್ತಿದ್ದೀರ ಅಡಿಗೆ ಮಲ್ತ ತರ್ಡ್ ಸಣ್ಣ ಪ್ರಿಪೇರ್ ಆಗೋದಿಲ್ಲ ಪೂರದುಲೆ ನಮ್ಮೆಲ್ಲ ಪೂರೆಲ್ಲ ಅಡಿಗೆ ತಕ್ಲೆ ಆಗೋದಿಲ್ಲ ಮಾತೆಲ್ಲ ಅಡಿಗೆ ಬರ್ ವೆರೈಟಿ ವೆರೈಟಿ ಮಲ್ಪೇರು ವೆರೈಟಿ ಮಲ್ಪೇರು ಜನಲ್ಲ ಅವು ಅಮ್ಮ ಕೊಂಚ ಟೆನ್ಷನ್ ಇಜ್ಜಿ దాయపండి అమ్మ ఉబ్బునమ్మని తెబేలే పడలా చాలా మంది జల మంది తినిపోయారు అమ్మ ಗೊತ್ತು ಕರೆಕ್ಟ್ ಅದು ಅಂತ ಪೂರ ಒಂಜಿ ಕಲ್ಪದ್ ಬಿಡ್ತೀರ ಅಮ್ಮ ಅಂಚ ಒಂಜಿ ಬಾರಿ ಖುಷಿ ನಮ್ಮಟ ದಾಳ ಬರ್ಬಂದಿಜ್ಜಿ ಜೋಕ್ಲೇಗಂದು ಪಂಡಾಟಿಗೆ ಅವಡು ಕಜ್ಜಿಪಾಡು ಮೂರ ಇತ್ತು ಯಾನಿಜ್ಜಲ್ಲ ಮೇಕಲ್ ಮನ್ಪೇರು ಸಣ್ಣ ಅವಡು ಚಿನ್ನ ಅವಡು ಮನ್ಪೇರು ಕಜ್ಜಿಪ್ಪಿ ತೆಡ್ಡ ಹಾಕೊಂಡು ಫಸ್ಟ್ ಕೋರ ಫಸ್ಟ್ ಮಾತಾಡಲ್ಲ ಅಂಚೇನೆ ಎಡ್ಡು ಬುಕ್ಕಿ ತೆಡ್ಡ ಹಾಕೊಂಡು ಅವ್ಲ ಚಿನ್ನು ನಂತು ಎಡ್ಡ ಅಲ್ದನೆ ಬಂದು ಕಜ್ಜಿಪ್ಪು ಯಾನು ಗಂಜಿ ತಿಂದ ಅಂಚದ ಇನ್ನೇ ಒಂಚೂರು ಯಾನು ಬಂತೆ ಕಜ್ಜಿಪ್ಪು ಚೂರು ಡಿಫ್ರೆಂಟ್ ಅದು ಪಟ್ ನಿಂಗೆ ಕೊರ ಒಂಚೆ ಲೆಕ್ಕ ಮೀನ್ ಕ್ಲೀನ್ ತಿಂತಾರೆ ಬೋರ್ ಸಣ್ಣ ರೆಡಿ ಆಗಲ್ಲ ಸಣ್ಣ ನೆಡ್ಡ ಕುಕ್ಕಿಂಗ್ ಸಣ್ಣ ಚೂರು ಅಲ್ಲೇ ಕಜ್ಜಿ ಪುಡ್ದಲ್ಲ ವೈಟ್ ಇಂಟ್ರೆಸ್ಟ್ ಪಣ್ಣ ಇಂಚ ಸ್ನಾಕ್ಸ್ ಪೂರ ಮನ್ಪಿರುತ್ತೆ ತಿಂಡ್ರೆ ಪುರ ಅವು ಪೂರ ಬಡ್ ಭಾರಿ ಇಂಟ್ರೆಸ್ಟ್ ಬಯ್ಯ ಪೂರ ಆಂಚ ಅಡಿಗೆ ಸೂಪರ್ ಅಂಚ ಮಾತೆಲ್ಲ ಒಂಜಿ ಕುಕ್ಕಿಂಗ್ ಒಂದುಲ್ಲೇರೆ ದಾಲ ಬುಂದಿ ಇಜ್ಜಿ ಬೇಚಾರಿಜ್ಜಿ ಬುಂದುಲೆ ಇಜ್ಜಿ ನಮಕ್ ತೊಂದರೆ ಇಜ್ಜಿ ದಾದಾಲ ಒಂಜಿ ಮಂತ ತಿಂತ ದಾದ ಬೋಣವು ಅಂಚ ಇತ್ತೆ ಅಂಚೆ ಇದ್ರೆ ಕಜ್ಜಿಪುಲ ಕೊದ್ದಿಯೊಂದು ಬರ್ತದೆ ಕಜ್ಜಿ ಕೊದ್ದಿಯೊಂದು ಬರ್ತದೆ ತುಲೆ ಸಣ್ಣ ಟಿ ವಿ ತೂವೊಂದುಲ್ಲ ಸಣ್ಣ 12 ಗಂಟೆ ಆಗ್ಬೇಕು ಸಣ್ಣ ಬರ್ಪಿಚ್ಚ ದಯಪನ ಟಿ ವಿ 12 ಗಂಟೆ ಕರೆಕ್ಟಾಗಿ ಟಿ ವಿ ದಿಪ್ಪೇರು 12 ಗಂಟೆ 3 ಗಂಟೆ ಬಿಟ್ಟ ಬುಕ್ಕ ಬೈ ಆನಾಗ ಬಡ ಹಾಪುಡು ಬಂದು ನಾನು ದೂಪೇರು ಉಂಟಾಂದು ಮುಂದೆ ಇತ್ತೆ ತುಲೆ ಒಂದು ಕೊದ್ದಿಯೊಂದು ಬರ್ತೇಂಡೆ ತುಲೆ ಉಪ್ಪಾಂಡ ಗೊತ್ತು ಉಪ್ಪು ತುಪ್ಪ ಚೂರು ಉಪ್ಪಾಂಡ್ ಚೂರು ಚಪ್ಪಂಡು ಅನ್ನ ಬುಕ್ಕ ಉಪ್ಪು ಪಾಡ್ಗ ದೂದು ಚೂರು ಖಾರ ಹಾಕ್ತಂಡೆ ಇತ್ತೆಂದು ಕೊದ್ದೀನಿ ಚಿತ್ತ ತಾರದೆ ಪೇರು ಪಾಡಂದಿಲ್ಲ ನನಗೆ ಚೂರು ನೀರು ಆಡಂದಿಲ್ಲ ತುಳಿ ತಾರೈ ಪೇರು ಪಾಡ್ದು ಮೀನಿಂದ ಕಚ್ಚಿ ಪೆಂಗಳು ಫಸ್ಟ್ ಮುಂದೆ ಮಿಕ್ಸ್ ಮಾಡ್ಕೊ ತುಲೆ ಇಂದು ನಾನು ಎಡ್ಡೆ ಕೊದ್ದಿಯಾಡು ಇಂದು ಕೊಜ್ಜಿ ಬುಕ್ಕ ನಮ್ಮ ಮೀನು ಪಾಡ್ರೆ ಇದನ್ನು ಕೊದ್ದಿಯಾಡು ತುಲೆ ಯಾವ ನಮ್ಮ ದಪ್ಪ ಬಂಡ ದಪ್ಪದಿಲ್ಲ ಇಂಗು ಚೂರು ತೆಲುಪು ದಾಪಣ್ಣ ನಮ್ಮೆಲ್ಲ ಮಸ್ತ್ ಜನ ಒಳ್ಳೆಯರ ದಂಚಾದ ಆ ಈ ಮೂಜಿನಾಲ ಇಂಜನ ತನಕಲಿಗೆ ದಪ್ಪ ತೇಲಿತು ಯಾವ ನಮ್ಗೆ ರಾತ್ರಿಗೆಲ್ಲ ಬೋದ ಈಗೋಸ್ಕರ ಒಂಚೂರು ನೀರು ಮತ್ತೊಂಡು ಇತ್ತು ಯಾವ ಪಾಡೆ ಸಾರದೆ ಗಂಜಿಗಡ್ಡ ಒಣಸುಗಡ್ಡ ಗಂಜಿ ಹತ್ತು ಉಪ್ಪು ದೀತಿಲ್ಲ ಇತ್ತು ಇತ್ತೊಂದು ಕೊದ್ದಿಯಾಡೆ ಮುಚ್ಚೊಂದಿಲ್ಲ ಯಾನೆ ಈ ಥರ ನಮ್ಮ ಮೀನು ಪಾಡ್ಗ ಬುಕ್ಕೋರ ಕೊದ್ದಿಯಾಡು ಹಾ ಪರಿಮಳ ಬರೋದುಂಡದ ಮತ್ತೆ ಫ್ರೈ ಮತ್ತೆ ತಾರೈತೆ ಬೇರು ತಾರೈತೆ ಮೂರ್ನೊಬ್ರು ಭಾರಿ ಜಾಗ್ರತೆ ಕೊಡಕ ತುಲೆ ಪಾರ್ದಂತೆ ಮೆಲ್ಲ ಮಿಕ್ಸ್ ಅನ್ಪೋಗ ಮಿಕ್ಸ್ ಅನ್ಪೇರ ಪೊಡಿ ಕೊದ್ದಿಯಾಡು ವಂಚನೆ ಕೊದ್ದಿಯಾಡು ಬಿಡು ಬಿಡು ವಂಚನೆ ಕೊದ್ದಿಯಾಡು ಚೂರು ಸರಿ ಮಾಡ್ಪೋಗ ನೀ ತೆಡ್ಡ ಕೊದ್ದಿಯಾಡು ಬುಕ್ಕ ನಮ್ಮ ತೂಕ ಕಾಜಿ ಪಂತು ಕೊದ್ದಿಂಡು ಗಜ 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 ಬಣ್ಣದುಂಡು ತುಲೆ ಮೀನೆಲ್ಲ ಬೇಯ್ತುಪ್ಪು ಮತ್ತೆ ಆಫ್ ಮಂತಂದಲೆ ಪರಿಮಳ ಬರೋದುಂಡು ಎಂಚಾತನು ಗೊತ್ತಿಜ್ಜಿ ಅಂಚಿತ ಟೇಸ್ಟ್ ತೋಡು ಅಂಚ ಬುಕ್ಕ ಮತ್ತೆ ಬೇರೆ ಅಕ್ಕನ ಲೆಪ್ಪುಗ ಅಲ್ಲೊಂಜಿ ಓಡೆ ಪತ್ತಲ ಕೊಚ್ಚಿ ಅಲ್ಲೊಂಜಿ ಉಂತ್ರ ಉಂತು ಜಾಲ
ಇತಲ್ಲೆಪ್ಪಗ ಟೇಸ್ಟ್ ಎಂಚ ಅದಂತುಕ ಉಪ್ಪು ಪೂರ ಕರೆಕ್ಟ್ ಅಂತ ಗೊತ್ತಿಜ್ಜಿ ಯಾನೆಂತ ಉಪ್ಪು ಚಪ್ಪೆ ಅಂತ ಗೊತ್ತುಂಡು ಉಪ್ಪು ಚಪ್ಪೆನೆ ಜಾಲನ ಕರೆಕ್ಟ್ ಉಪ್ಪು ಪೂರ ಪಾಡ್ವಲ್ಲ ಈಗೋಸ್ಕರ ತೆಪ್ಪ ಎಲ್ಲಿಪ್ಪಗ ಪ್ಯಾಕೇಜ್ ಜಲ ಅಲ್ಪ ಮೊಬೈಲ್ ಪಾತ್ರ ಇಂಕ್ ಬಚ್ಚಿಡಿ ಇಂಕು ಫ್ರೆಶ್ ಅಪ್ ಆಂಡ್ ಗಂಟೆ ಟೈಮ್ ಅವ್ನು ಬರ್ತಾರೆ ಬಡಲ ಅವನುಂಡು ಅಂಚವ್ರ ಫ್ರೆಶ್ ಅಪ್ ಆಯ್ರಂಡು ದೈಕೋಸ್ಕರ ಟೇಸ್ಟ್ ಬೇರೆ ಸಣ್ಣ ಬರ್ತಾರೆ ಸಣ್ಣ ಉಂಟು ಒಂದೊಂದು ಅಲ್ಲಿಗೆ ಫೇವ್ರೇಟ್ ಪನ್ನ ಮಂಡೆ ಆಯ್ತಾ ಅಲ್ಲಿಗೆ ಮೀನಿನ ಮಂಡೆ ಬಿಡ ಭಾರಿ ಇಷ್ಟ ನರಮಣ್ಣ ಅಂಡೆ ಮೀನಿನ ಮಂಡೆ ಮಾತ್ರ ಇದು ಸಣ್ಣ ಟೇಸ್ಟ್ ಒಂದಲ್ಲ ಅಲ್ಲ ಅಕ್ಕಳುಲ್ಲ ಈತು ಬರ್ತುಲ್ಲ ಎತ್ತಿತ್ತೆ ಬರ್ತಲ್ಲ ಹಾಂ ಚಪ್ಪೆನಾ ಉಪ್ಪಾಡು ಒಂದು ಚಪ್ಪೆಗೆ ಚೂರು ಅಣಬು ಕೊಯ್ಪು ಸಣ್ಣ ಸೂಪರ್ ಸಣ್ಣ ಚಿನ್ನು ತುಲ ಸರಿ ಆತನದೊಳಗೆ ನನ್ನ ಚಿನ್ನದಲ್ಲ ಚಿನ್ನ ಬಟ್ಟಲ ಚಿನ್ನವರ ಟೇಸ್ಟ್ ಪಾಲ ಅಕ್ಕ ಪೂರ ಖಾಲಿ ಮಂತೊಂದುಲ್ಲ ಅಲ್ಲ ಸಣ್ಣ ಪಾಡೊಂದು ಬೈದೇನೆ ಯಾವ ಸಕ್ಕದಾತುಂಡು ಉಪ್ಪು ಕರೆಕ್ಟ್ ಉಂಡು ತುಲೆ ಮೇಕ್ಲು ಪೆಟ್ಟು ಬಂದಲ್ಲ ಲಾಸ್ಟ್ ಗನಾಗ ಅಕ್ಕ ಪೂರ ತಿನ್ಪಾಲ ಕಣ್ಣು ತೆಪ್ಪೊಚ್ಚಿ ಸಣ್ಣ ಕಣ್ಣದ ಪ್ರಾಬ್ಲಮ್ ಆತನೇ ಸಣ್ಣ ಓಕೆ ಆ್ಯಂಡ್ ಟೇಸ್ಟ್ ಓಕೆ ಅದ ನಿಕ್ಕುಲ್ಲ ಟ್ರೈ ಮಾಡಬೇಕು ಎಷ್ಟು ಮಂದಿರ ಡೆಡ್ ಹಣ್ಣು ಪಂಡೇರಿ ತ್ಯಾನೊಂದು ಜೋರ ತುಪ್ಪ ಎಷ್ಟು ತಿನ್ಬಿಡದಣ್ಣ ಎಡ್ಡೆ ಆತುಂಡು ನಿಂಗೆ ಟೇಸ್ಟ್ ಉಂಡು ಅಂಚನೆ ಮಾತ್ರ ಇಷ್ಟ ಅಂಡಿಗೆ ಚೂರು ಚಪ್ಪೆ ಪಂಡೇರ ಅಂಡ್ ಅವು ಹೆಂಗೆ ಕರೆಕ್ಟ್ ಉಂಡು ಚಪ್ಪೆ ಪುರ ಅವು ಮಾತ್ರ ಬುಕ್ ಕೊಯ್ಪುಂಡು ಫಸ್ಟ್ ಗಮ್ತೇನೆ ಒಂಚೂರು ಬೇಕು ಕೊಯ್ಬೇಕು ಉಪ್ಪು ಕರೆಕ್ಟ್ ಹಾಕೊಂಡು ತುಲೆ ಅಂಚೆ ನಿಕ್ಲೆಲ್ಲ ಟ್ರೈ ಮಾಡ್ಕೊಲೆ ಮಿಕ್ಸಿ ಪುರ ಈಗ ಹಿಂಡ್ರೆ ಪುರ ಇಜ್ಜಂದಪ್ಪ ಮಿಕ್ಸಿ ಪುರ ನಮ್ಗೆ ಅದಲ್ಲ ಮಿಕ್ಸಿನ ಮಣ್ಪೊಡು ಪಣ್ಣಾಗ ರಪ್ಪ ಕೊಂಚೂರು ಕಡೆ ನಾಡು ಮುಂಚಿತಾರೆ ಪುಬ್ಬ ಕೊಂಚೂರು ತಾರದ ಪೆದ್ದದ್ದು ಕಜ್ಜಿ ಪಿಂಚ ಬಂದ ರೆಡಿ ಹಾಕೊಂಡು ಅಂಚೆ ನಿಕ್ಲೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್